ಹಾಯ್ ಹಲೋ ನಮಸ್ಕಾರ. ಏರ್ ಮತ್ತೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ. ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ. ಒಂಜಿ ಮಸ್ತ್ ದಿನದ ಆಸೆ ಇತ್ತಂಡು ಒಂಜಿನ ನೆರವೇರಡು. ಸೊ ದಾದ ಪಂಡ ನಮೀನಿ ಮಂತ್ರಾಲಯ ಪೋಂದುಲ್ಲ ಎನ್ನಂದೇನೆ ಪೋಯಿನಿ. ಒಂಜಿ ಪುಣ್ಯಕ್ಷೇತ್ರಕ್ಕೆ ಪೋಡಾಂಡ ನಮಕ್ ಈತ್ ಕಾಸಿತ್ತನಲ್ಲ ಪೋರೆಗ ಆಪುಜಿ. ಐಕೊಂಜಿ ಯೋಗ ಇತ್ತನ ಮಾತ್ರ ಈತ ಪಾಪದಾಯಕ್ಲ ಏತೋ ಮಲ್ಲ ಪುಣ್ಯಕ್ಷೇತ್ರಕ್ಲ ಪೋದು ಬರೋಲಿ ಅಂಚ ನಮಕ್ ದಾದನ ಯೋಗ ಇತ್ತನ ದಾದನ ಅಂಚ ನಮ್ಮ ಇನಿ ಪೋಂದುಲ್ಲ ದೇವಸ್ಥಾನಗ್ ಅವಳ ರಾಯರನ ದರ್ಶನ ಮಲ್ಪರೆ. ರಾಯರ ದರ್ಶನ ಮಲ್ಪುನಂಚಿನ ಭಾಗ್ಯ ನಮಗಿನ ತಿಕ್ಕದಡು. ಫೈನಲಿ ನಮ್ಮ ರೀಚ್ ಆಯ ಟೆಂಪಲ್ಗೆ. ಸೊ ನಮಕ್ ಎಂಟ್ರಿ ಆನಗನೆ ಅಲ್ಪ ರಾಯರನ ದರ್ಶನ ಆಪುಂಡು. ಸೊ ಸರ್ಕಲ್ ಉಂಡು, ಅಲ್ಪ ರಾಯರನ ಮೂರ್ತಿಲು ಉಂಡು. ಮಸ್ತ್ ಜನ ಇತ್ತೀರು, ಮಸ್ತ್ ರಶ್ ಎಲ್ಲ ಇತ್ತಂಡು. ಬೇತೆ ಬೇತೆ ಊರ್ದಕ್ಕೂ ಪೂರ ಬರ್ಪಿರಡಿಗೆ ಅಂಚ ನಮ್ಮ ದೇವಸ್ಥಾನದ ಉಲಾಯಿ ಪೋಂದುಲ್ಲ. ಉಲಾಯಿ ಪೂರ ಇತ್ತಲ ಮಸ್ತ್ ರಶ್ ಇತ್ತಂಡು. ಸ್ವಲ್ಪ ಮತ್ತು ರಿಸಿಪ್ಟ್ ಮಲ್ತದ ನಮಕ್ ಉಲಾಯಿ ಪೋಡು ಕಾರ್ದಿವರ ಜಾಗ ಇಜ್ಜಾಂಡ ಆತ ಜನ ಇತ್ತೇರು. ಸೊ ನಮ್ಮ ಏರ್ ಮತ್ತು ಪೋಯಿನ ಪಂಡ ಒಂಜಿ 7 ಜನ ಇತ್ತ. ಎನ್ನ ಹಸ್ಬೆಂಡ್ ಬೊಕ್ಕ ಎನ್ನ ಹಸ್ಬೆಂಡ್ ಫ್ರೆಂಡ್ಸ್ನಕ್ಲು ಮಾತ ಇತ್ತೇರು. ಅಂಚ ನಮ್ಮ ಉಲಾಯಿ ಪೋಯ ರಾಯರನ ದರ್ಶನ ಆಂಡ್ ಅವಲ ನಮ್ಮ ಒಂಜಿ ನಿಮಿಷಡ್ ನಮ್ಮ ರಾಯರನ ದರ್ಶನ ಮಲ್ಪೊನ್ ಪಂಡ ದಾದನ ಒಂಥರ ಮನಸ್ಸಿಗೆ ನೆಮ್ಮದಿ. ಅಲ್ಪ ತೂವರನೆ ಬುಡ್ಪುಜೆರ್ ನಮಕ್ ಆತ ಜನ ಇಪ್ಪೇರು. ಮಸ್ತ್ ಖುಷಿ ಆಂಡ್ ಒಂಜಿ ಪುಣ್ಯಕ್ಷೇತ್ರಕ್ಕೆ ಪೋದು ಬರ್ತದ ಒಂಜಿ ನಮಕ್ ದಾದನ ಒಂಜಿ ಥರ ಮಸ್ತ್ ನೆಮ್ಮದಿ ಆಪುಂಡು ಇಜ್ಜಿಂಡಲ. ಸೊ ಅಂಚ ಮಸ್ತ್ ಖುಷಿ ಆಂಡ್ ಅಂಚ ಫೈನಲ್ ಎಂಕ್ಲು ಪೋದು ಬತ್ತ ಮಂತ್ರಾಲಯಕ್ಕೆ. ನಿಕ್ಕುಲ ವಿಸಿಟ್ ಮಲ್ಪಲೆ, ರಾಯರನ ದರ್ಶನ ಮಲ್ಪಲೆ. ಥ್ಯಾಂಕ್ ಯು.